ವಿನಾಶಕ್ಕೆ ಆಯ್ನ ವಿಘ್ನೇಶ್ವರ ದೇವರೇನೆ ಸ್ತುತಿ ಮಲ್ತೊಂದು ಗ್ರಾಮದ ಅಧಿದೇವತೆ ಆಯ್ನ ವೀರಭದ್ರ ಸ್ವಾಮಿಗೆ ತಲೆ ತಗ್ಗ ಒಂದು ವಜ್ರಧರ ಮನಟೆ ವಶಾಂಚಿತ್ತಿನ ನಾಗಬ್ರಹ್ಮರ್ನ ಚಿತ್ತಗು ತೆರಪ ಒಂದು ಎಡ್ಮೂರ ವೈದ್ಯರ್ಲೆನ ಬಲಾಬಲಿಕೆಯನ್ನು ಬತ್ತೊಂದು ಕಾಜಾರ ಗುತ್ತದ ಸರ್ವಶಕ್ತಿಲೆನು ದುಮ್ಮುದಿಯೊಂದು ಗದ್ದಿಗೆ ದಪ್ಪೆನು ನೆನವರಿಕೆ ಮಲ್ತೊಂದು ದೈವ ಪಂಜೂರ್ಲಿಗೆ ಮಲ್ಪುನಂಚಿತ್ತಿನ ಪ್ರಾರ್ಥನೆ ಈಶ್ವರ ದೇವರನ್ನ ಶಾಪೋಡು ಅಪ್ಪೆ ಪಾರ್ವತಿನ ವರಬಲನು ಬತ್ತೊಂದು ಭೂಮಂಡಲಗೆ ಜತ್ತಿನಂಚಿತ್ತಿನ ಪೊರ್ತುಡು ಅಮ್ಮು ಬಳ್ಳಾಳ್ತಿನ ಮನಮೆಚ್ಚದು ಜನರಾಯ ಪೆರ್ಗಡನ ಕಾಯಿಲೆನು ಗುಣ ಮಲ್ತದು ಕುಡುಂಬಸ್ಥಳನೇ ಕಲೆದು ಧರ್ಮಸ್ಥಳ ಮಲ್ತಿನಂಚಿತ್ತಿನ ಮಾಮಲ್ಲ ಶಕ್ತಿ ಅನ್ನದಾನನೇ ನಡಪುಡ್ದು ಅಣ್ಣಪ್ಪ ಕುಮಾರ ಎಂದು ಬಣ್ಪೊಂಡ ಅಂಚನೆ ಸತ್ಯವರ್ಪಡು ಧರ್ಮ ರಕ್ಷಣೆ ಮಲ್ಪಡು ಅಂದ್ ಬಂದು ಧರ್ಮದೈವ ಅದು ಭೂಮಂಡಲಗೆ ಜತ್ತಿನಂಚಿತ್ತಿನ ಪೊರ್ತುಡು ಜಾಗ ಜಾಗಗೂ ಬಗ್ಗುದು ಜಾಗ ಜಾಗದ ಬಂಜೂರ್ಲಿ ಎಂದು ಬಣ್ಪೊಂಡ ಅಂಚನೆ ಮಮ್ಮೊಟ್ಟದ ಮಿತ್ತಲ್ಲದ ಈ ಸಂಸಾರದ ಹಣತರೆ ಪೊಣ್ಣ ಸೆರೆ ವಾಕಾಲುಡು ಬಸುದ ಅಂದ್ ಮನುಷ್ಯ ಮಾತ್ರ ತೆತ್ತು ಬಂದ್ರೆ ಅಸಾಧ್ಯ ಬಂಜೂರ್ಲಿ ಅಂಚನೆ ಹಿರಿಯರು ನಮ್ಮನ್ನು ಓದಿನಂಚಿತ್ತಿನ ಸತ್ಯಲೆಗು ಸಂಸಾರದ ಕೊಡಿ ವಂಜಿ ಜೋಕುಲ್ನ ಪರವಾದ ನಿಗಲ ಸಿರಿ ಸಿಂಗಾರದ ಸೇವಕರುಡು ಆಯ್ತಾ ಅರ್ತಿ ಪೊರ್ಲು ತೂವಡು ಗಂಧಾ ಪ್ರಸಾದ ಬತ್ತೋಡು ಎಂಕಲ ಸಂಸಾರ ಉದ್ಧಾರ ಆವಡು ಅಂತ ಬಂದು ಆಸೆ ದೀಯರು ಆ ಪ್ರಕಾರ ಜಪ್ಪುನ ಗಡಿ ವೈಟ್ಯ ಮಿತ್ತವನ ಪರಿವೈಟ್ಯ ಅಂತ ಮನುಷ್ಯ ಮಾತ್ರ ತೆರ್ತು ಬಂದ್ರೆ ಅಸಾಧ್ಯ ಆ ಪ್ರಕಾರ ಮುಕ್ಕಾಲು ಮೂಜಿಗಳಿಗೆ ಜೋಗ ಬರ್ಬೋರೆಗೆ ಬೋಡೋದು ಪರವೂರ್ತ ಪತಿಮಾನ್ಯ ಪಡೋದು ಜಳಕದೆಣ್ಣೆನೆ ಕೊರ್ತು ಜಳಕ ಸಿಂಗಾರ ಮಲ್ತದು ದೈವದ ತುತ್ತೈತನೆ ತುತ್ತದು ವಜ್ರ ಇದನೆ ಬಲ ತೊಡು ಏರ ಕೊರ್ತು ಜಪ್ಪುನ ಕಡಿಲ ಮಿತ್ತವನ ಬರಿಲ ಮಾಯೋಡಿ ತೆರ್ಪ ಕೊರಿಯ ಆ ಪ್ರಕಾರವಾದ ಸಂಸಾರದ ಹಸ್ತಕೈಟು ನಿನ್ನ ಹೊರಬಂಡಾರನು ಏರ್ಪ ಒಂದು ತರೆಟು ತರೆಪುದೆ ಬೆರಿಟು ಬೆರಿಪುದೆ ಕೈ ಪುದೇನು ಬತ್ತ ಒಂದು ಬಾರೆಪಾಡು ಬಾಕಿ ಮಾರು ಕಂಡೋಡು ಬಾರ್ದಿರಂಚಿತ್ತಿನ ಕೊಂತಾಲ ಜಪ್ಪರುಡು ಬೊಗ್ಗೊಂಡ ಆ ಪ್ರಕಾರ ಪಾಡಿಗ ಜಗಂಬಡು ಏರಾಯನ ಕೊಂತಲಡು ವೈಪಾಯನ ಕೊಡಿಟ್ಟು ಗಟಿ ಕುಕ್ಕಿಯಳಿಡು ಬರೈನ ಮಂಡಲಡು ದೀನ ಸುತ್ತಿಗೆಡು ಉಡತ್ತಿನ ತಾರಾಯ್ಡು ಕಲತಿನ ಪನ್ನೆರಡು ಪಾಡಿನ ಧೂಪಡು ದೀಪಡು ಅನೇಕ ತರದ ಹೆಚ್ಚು ಕಡಿಮೆ ಏರುಪೇರು ವಿಷಾಮೃತ ಇಪ್ಪೆರೆಯೋ ಪಂಜುರ್ಲಿ ವಿಷಗಳಿಗೆರೆ ಬರ್ಪಿರಾಯ್ತರಿಂದಾಣ ಜಬಡುಗೊರಿ ದೇವರನ್ನ ಪಾದ ಬತ್ತುಲ ಕರಿದು ಪೋಯಿನ ಹಿರಿಯರ್ನ ಧರ್ಮ ವಂಚಿತೂಲ ಮಮ್ಮೊಟ್ಟದ ಭಕ್ತಿದ ಸಂಸಾರದ ಭಕ್ತಿಗೂ ಒಲಿಲ ಸ್ವಾಮಿ ಲೋಕನ ಮುಡ್ಲ ಮುಖಮೂರ್ತಿಡಾಲ ಮುಖಮೂರ್ತಿನ ಬುಡ್ಲ ಪತಿನ ಪೂವರಿಟಾಲ ಪೂವರಿನ ಬುಡ್ಲ ಉಂತದ್ದು ದಿಶ ಮಕ್ಕಳ
ಬಿಚ್ಚಲದ ಭಕ್ತಿದ ಸಂಸಾರ ಕಾಲೋಡು ಬಂಚಿನಂಚಿತ್ತಿನ ಸಿರಿಸಿಂಗಾರ ಸೇವೆ ಕೊರ್ಪಿನಂಚಿತ್ತಿನ ಕೊಟ್ಟು ತಮ್ಮಲೆ ಅರವದಿ ಮೆಕ್ಕೆ ಪೊಲೆ ಅಪ್ಪ ಬಾಲ್ಯ ಮಾತ ಕೂಡ ಬಾಡುವುದು ಆಗಲ ಸೇವೆಯನ್ನು ಕೊಡ್ತೇನೆ ಆ ಸೇವೆ ಕೊಟ್ಟು ಮಾಯದ ಭಂಡಾರ ಸಂತೋಷ ಅಮೃತಗಳಿಗೆ ಸ್ವೀಕಾರ ಮತ್ತು ನಿಧಿ ಸಂಸಾರವು ಯಾನುಲ್ಯಾನ್ ಮಾಡ್ಬಿಡ